14ನೇ ವರ್ಷದ ವಾಮಂಜೂರ್ ತಿರುವೇಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡ್ಕರೆ ಕಮಲಕುಟ್ಟಡೆ ಬಲ್ಲದ ಎಲ್ಲಿ ವಿಭಾಗದ 31 ಜತೆಯರ್ಲು ಪಾಲ್ ಪಡೆದಿತ್ತಾರಣ. ಸುರೂತ ಸುತ್ತದ ಸಾಲ್. ಎಂಚ? ಒಂಜಿ ಜತೆರ್ಲಿ ಗೊತ್ತೆ, 30 ಜತೆರ್ಲಿ 15 ಸಾಲ್ ಒತ್ತೆ. ಎರೆಗ್? ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರಣ ಒಂಜಿನ ನಂಬರ್ ದರ್ಲೆಗ್ ಸಾಲ್. ಎಂಚ? ಉಡುಪಿ ಕಕ್ಕುಂಜಿ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರರೆಗ್ಲ, ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರೆಗ್ಲ, ಬೈಲು ಕಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ ರಡನ್ ನಂಬರ್ ದರ್ಲೆಗ್ಲ, ಶ್ರೀ ವಿಷ್ಣುಮೂರ್ತಿ ಕಳ್ಳಿಗೆ ಪಚ್ಚಿನಡ್ಕ ಅಶೋಕ್ ಪೂಜಾರರೆಗ್ಲ, ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ ಒಂಜಿನ ನಂಬರ್ ದರ್ಲೆಗ್ಲ, ಎಡಪದ ಕಣ್ಣೂರು ಯುವಬಾಂಧವರೆಗ್ಲ, ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರೆಗ್ಲ, ಪಾವೂರು ನೆಕ್ಕಳ ಸಂಕೇತ್ ಮೋನಪ್ಪ ಪೂಜಾರರೆಗ್ಲ, ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಒಂಜಿನ ನಂಬರ್ ದರ್ಲೆಗ್ಲ, ಮೂಡುಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೆರೆಗ್ಲ, ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರೆಗ್ಲ, ವಾಮಂಜೂರು ಬೊಂಡಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸಹೋದರರೆಗ್ಲ, ಹಿರಿಯಡ್ಕಮಾಣ ಈ ಲಾಶ್ಯ ಪ್ರಕಾಶ್ ಕರ್ಕೆರೆಗ್ಲ, ಮಣೇರು ಯುವ ಬಾಂಧವರೆಗ್ಲ, ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಒಂಜಿನ ನಂಬರ್ ದರ್ಲೆಗ್ಲ, ಬಳ್ಕುಂಜಗತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ ಎರಡನೇ ನಂಬರ್ ದರ್ಲೆಗ್ಲ, ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ ಎರಡನೇ ನಂಬರ್ ದರ್ಲೆಗ್ಲ. ವಾಮಂಜೂರ ತಿರುವೇಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವನ ಕಣಪಲಾಯ್ದ. ವಾಮಂಜೂರು, ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಒಂಜಿನ ನಂಬರ್ ದರ್ಲೆಗ್ಲ, ಬಳ್ಕುಂಜಗತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ ಎರಡನೇ ನಂಬರ್ ದರ್ಲೆಗ್ಲ, ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಎರಡನೇ ನಂಬರ್ ದರ್ಲೆಗ್ಲ, ಶ್ರೀ ಪುಡಲಿ ಮೊಗರ್ಗುತ್ತು ನಿತಿನ್ ದಿವಿನ್ ರೈಕ್ಲೆಗ್ಲ, ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರನ್ ಎರಡನೇ ನಂಬರ್ ದರ್ಲೆಗ್ಲ, ಪೇಜಾವರ ತಿದ್ದೆ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ ದರ್ಲೆಗ್ಲ, ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟೋಳ್ಳರ ಮನೆ ಸುರೇಂದ್ರ ಹೊಳ್ಳೆರೆಗ್ಲ, ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗಡೆರೆಗ್ಲ, ಬಳ್ಕುಂಜಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಒಂದನೇ ನಂಬರ್ ದರ್ಲೆಗ್ಲ, ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರ್ರೆಗ್ಲ, ಪದವಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ ಎರಡನೇ ನಂಬರ್ ದರ್ಲೆಗ್ಲ, ದೇವಮಾತಾ ಬೋಳಂತೂರು ಮಿಥುನ್ ನೆಲ್ಸನ್ ಡಿಕುನ್ನೆರೆಗ್ಲ, ಪೇಜಾವರ ತಿದ್ಯ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ ಒಂದನೇ ನಂಬರ್ ದರ್ಲೆಗ್ಲ, ಬೆಳುವಾಯಿ ಕಾಡ ಮನೆ ಮಂಜುನಾಥ ಪೂಜಾರ್ರೆಗ್ಲ, ಮುಣಕೂರು ಮಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ಟರೆಗ್ಲ, ಬೆಳ್ಳಾರ ಕುಂಟುಮಣಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರೆಗ್ಲ. 30 ಜನ ಇರಿನ ಯಜಮಾನರಾಗಲಿಲ್ಲ ಕರೆದೆ ಪರಬರುಡನ ನಾವೆರ್ದ ಮಲ್ಲೆರ್ಲನ ಸಾಲ್ದ ಬೆರಿಕೆ ಬಲ್ಲುದ ಎಲ್ಲಿರ್ಲಿನ ಸಾಲ್.